ಎನ್ನಟ ಟಿಪ್ಸ್ ಕೊರ್ರೆ ರಾಜರ್ಲ ಎಲ್ಲ ಇರ್ತಲಿ. ಟಿಪ್ಸ್. ಟಾಟಾ. ಇನಿ ಡೈಲಿ ರುಟೀನ್ ಒಪ್ಪುಂಡು, ಅಂಚನೆ ಟಿಪ್ಸ್ ಲ ದಿಕ್ಕೊಂಡು ನಿಕ್ಲೆಗ್. Hi lovers family, guys, good morning ಮಾತ್ರೆಗ್ಲ. ಇನ್ನಿತ್ತ ಒಂಜಿ ಟಾಪಿಕ್ ದಾದ ಪಂಡ, ಕೆಲವು ದಿನ ಆಡಿ ನಿಕ್ಲೆ ಟಿಪ್ಸ್ ಕೊರಂದೆ. ಸೊ ಇನ್ನಿತ ವೀಡಿಯೋಡು ಒಂಜಿ ಟಿಪ್ಸ್ ಕೊರ್ಕ ಬಂದುಲ್ಲೆ. ಇಂಥ ವೀಡಿಯೋ ನಂಜಿ ನಿಕಲ್ ತೂವರ್ದುಂಬು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದೈತಿ ಜಾಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ. ಇತ್ತ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗತೆ. ಎನ್ನಟ ಟಿಪ್ಸ್ ಕೊರ್ರೆ ರಾಜರ್ಲ ಎಲ್ಲ ಇರ್ತಲಿ. ಟಿಪ್ಸ್. ಟಿಪ್ಸ್ ದಾದ? ಎಂಕ್ ದಾಲ ಗೊತ್ತುಜ್ಜಿ ಮಾರೆ. ದಾಲ ಗೊತ್ತುಜಿ, ಬಟ್ ಎಂಗ್ ಕಲ್ಪಾದಿನಾರಿ ಅತಿ ರಾಜರೇ. ಬಟ್ ಬೇಬಿದತ್ತು ನಾರ್ಮಲ್ ಆದ್, ನಾರ್ಮಲ್ ಆದ್ ಮಾತೆನ್ಲ ಒಂಜಿ ಇತ್ತೆ ಒಂಜಿ ವಿಡಿಯೋಸ್ ಎಂಚ ಮನ್ಪುನ ಅವಡ್ ಅತ್ ಬೊಕ ಟಾಪಿಕ್ ನಾಡುದು ಅಂದಂದ. ಟೆಕ್ನಿಕಲ್ ಏನ್ ಪನ್ವೆ. ಅಂದ್ ಬೊಕ ಪನ್ಪೇರು ದಿನೋಲ ಒಂಜಿ ನೆನಪು ಮನ್ಪಾವೇರು, ಟಿಪ್ಸ್ ಬೋಡು, ಟಿಪ್ಸ್ ಬೋಡು. ದಯಪಂಡ ನಮ್ಮ ಈ ಚಾನೆಲ್ ದ ಉದ್ದೇಶನೇ ಒಂಜಿ ನಮ್ಮ ಈ ಪ್ರೆಗ್ನೆಂಟ್ ವುಮೆನ್ ಅಕ್ಲೆ ಪೂರ ಒಂಜಿ ದಾಲ ಹೆಲ್ಪ್ ಆಡು, ಪೊಂಜೋಕ್ಲೆ ಪೂರ ಒಂಚೂರು ಹೆಲ್ಪ್ ಆಡು, ಜೋಕ್ಲೆಗ್ ಒಂತ ಹೆಲ್ಪ್ ಆಡು ಅಂದ್. ಐಕೋಸ್ಕರ ಟಿಪ್ಸ್ ಕೊಡ್ತೀರಾ. ನಮ್ಮ ವಿಡಿಯೋದ ಉದ್ದೇಶನೇ ಅಂಚಿಂಚ ಆಪುಂಡು. ಡೈಲಿ ವ್ಲಾಗ್ ಮಾತೆರ್ಲ ಮಲ್ಪುವೆರ್, ಬೊಕ್ಕ ಫುಡ್ ದಾಯ್ತನತ್ತ ಪೂರ ಮಾತೆರ್ಲ ಮಲ್ಪುವೆರ್. ಬಟ್ ಯಾನ್ ತೂಯ್ಲೆ ಕೊಡು, ಜೋಕುಲ್ನ ವಿಷಯ ಆಡು, ಪ್ರೆಗ್ನೆನ್ಸಿದ ವಿಷಯ ಆಡು, ಪೊಂಜೋಕುಲ್ನ ರಿಲೇಟೆಡ್ ದಾಲ ಪ್ರಾಬ್ಲಮ್ಸ್ ದ ರಿಲೇಟೆಡ್ ಆವಡು, ಏರ್ಲ ಟಿಪ್ಸ್ ಆತ್ ನಮ್ಮ ಈ ತುಳುತ ಒಂದೆಟ್ಟು ಕೊರ್ಪುಜೇರು, ಓಪನ್ ಆದೇರ್ಲ ಪಾತಿರುಜೇರು. ಒಂತ ನಾಚಿಗೆ ಆರ್ಲ ಚಾನ್ಸಸ್ ಉಂಡು. ಬಟ್ ಮಾತೆರ್ಲ ನಾಚಿಗೆ ಮತ್ತು ಕುಲಿ ಎರಡು ಎರೆಗಾಂಡ್ಲ ಒಂಜಿ ದಾದ ಅನ್ಪುನು, ಏರನ್ಲ ಪನ್ಪುನಕುಲು ಏರನ್ಲ ಬೋರ್ಡ್ ಅತ್ತೆ. ಅದಕ್ಕೋಸ್ಕರ ಒಂಜಿ ದಾದ ಅಂಚಿನ ದಾದ ಒಂಜಿ ದಾದ ಅಜ್ಜಿ ನಾವತ್ತೆ ಪನ್ಪಿನ ವರ್ಡ್ ಕರೆಕ್ಟ್ ಪಾತೆರ್ಂದಾಂಡ ಆತೆ. ಒಂಜಿ ದಾದ ಅನ್ಪೇರು, ಆ ಒಂಜಿ ಒಂಜಿ ಬಿರೇಲ್ಗ್ ಇರು ದಾದ ನಾವು ಬಿರೇಲ್ ಅಂದ್ ಪಂಡ ಒಂದು ಟೈಪ್, ನಾನು ಫಿಂಗರ್ ಅಂತ ಪನ್ಲೆ ಶೋಕೆ ಉಂಡು. ಸೊ ಅಂಚನೆ ಒಂಜಿ ವರ್ಡ್ ಒಂಜೂರು ಕರೆಕ್ಟ್ ಪಾತಿರ್ಲಿ ಆತೆ. ದಯಪಂಡ ನಮ್ಮೇನು ಟ್ರೋಲ್ ಮಲ್ಪುನ ಅಂಚಿನ ಐಟ್ ವಿಷಯನ ಇಜ್ಜಿ. ದಯಪಂಡ ಅವಿನ್ ಟ್ರೋಲ್ ಮಲ್ತೇಡ ಮಾನಸಿಕ ಅಂದೆ ಮನೋಡು, ಜೋಕುಲ್ನ ವಿಷಯ ಅವಿನ್ ಬ್ರೈನ್ ಟ್ರೋಲ್ ಮಲ್ಪು. ಅಂದ್. ಐಕೋಸ್ಕರ ನೇಪಲ ಪನ್ಪಿನಿ, ಟಿಪ್ಸ್ ಕೊರೊಂದು ಉಪ್ಪುಲೆ, ಅಕ್ಲೆಗ್ ಯೂಸ್ ಆವು ಪಂದಿ. ಅಂದ್ ಪಂಡ ಈತ ದಿನದ ವಿಡಿಯೋ ಬೈಜಿ ಟಿಪ್ಸ್, ಮಸ್ತ್ ದಿನ ಟಿಪ್ಸ್ ಕೊರೊಂದು ಇತ್ತಿಜಿ ಯಾನ್. ಅವೇ ಇನ್ನಿದ ಮಂಡ ಡೈಲಿ ರುಟೀನ್ ಒಂಜಿ ಟಿಪ್ಸ್ ಕೊರ್ಕಂದಾಂಡ್. ಬೊಕ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಕ್ವಶನ್ ಕೇಂದಿರ್. ಸೊ ಬೊಕ್ಕೊಂಜಿ ಪನ್ಲೆ ಗಾಯ್ಸ್, ನಿಕ್ಲೊಂಜಿ ಪನ್ಲೆ, ನಿಕ್ಲೆಗ್ ಡೈಲಿ ವ್ಲಾಗ್ ಇಷ್ಟ ಆಪುಂಡ ಆರ್ ಬೇಬಿ ರಿಲೇಟೆಡ್, ಖಾಲಿ ಬೇಬಿ ರಿಲೇಟೆಡ್ ಡೈಲಿ ರುಟೀನ್ ಬತ್ತುಂಡು, ಔಟ್ ಸೈಡ್ ಪೋಪುನ ಇಷ್ಟ ಆಪುಂಡ, ಅತ್ ಫುಡ್ ರಿಲೇಟೆಡ್ ಇಷ್ಟ ಆಪುಂಡ, ಅತ್ ಮಿಕ್ಸ್ ಕಂಟೆಂಟ್ ಇಷ್ಟ ಇಷ್ಟ ಆಪುಂಡ, ಒಂಜಿ ಪನ್ಲೆ. ಅಂದ್. ನಾನು ತೂದು ಎನ್ನೊಂದು ಪೇರು ಈ ಜನ ಒಲ್ತೂರು ಬತ್ತಿನ ಯಾನ ಆ ನಮ್ನೆ 12 ಅರೆ ಏತಾಂಡ 12 ಅರೆ ಕಂಡ ದೊಂಬು ಕನ್ನಡ ತೂ ಬತ್ತಿಲಕ ಒಂದು ಆ ನಮ್ನೆದ ದೊಂಬು ಬರ್ಸದ ಟೈಮ್ ಉಂದು ವಾನ ಬರ್ಸ ಓಡೆ ಪೋತುಂಡ. ಅಂದ್. ಸೊ ಒಂಚ ಸರಿ ರಾಜರೇ ಇರು. ಎಸ್, ಯಾನೊಂಜಿ ಬಂಜಿಗೆ ದಾಲ ಪಾಡುವೆ, ಒಂಚೂರು ಬಲಸುವೆರ ತೂಕ. ಸರಿ, ಇತ್ತ ನಾನು ಟಿಪ್ಸ್ ಕೊಡುದು ಬಕ್ಕ ಸಾನ್ವಿ ಲಕ್ಕುವೇರು. ಸಾನ್ವಿ ಇತ್ತೆ ಜೆತ್ತಿನ ಆತ್ರ ಒಂಜಿ ಬಾರಿ ಲೇಟ್ ಜೆತ್ತಿನಿ. ಆರ್ಲಾಕಿ ಬೊಕ್ಕ ಆರ್ನೊಟ್ಟು ಒಂಚೂರು ಗೊಬ್ಬುನ ವೀಡಿಯೋಲ್ಲ ಪಾಡುವೆ. ಮಸ್ತ್ ಪೋಕುರಿ ಆತೇರು, ಮಸ್ತ್ ಪೋಕುರಿ ಆತೇರು. ತೂಕ, ಆ ಪೋಕುರಿಲಿ ಏನು ಪೂರ ನಿಕಲ್ ನೊಟ್ಟುಗ್ಲ ಶೇರ್ ಮನ್ಪುವೆ, ನಿಕುಲ್ಲ ತೂದಂತ ಎಂಜಾಯ್ ಮನ್ಪ್ಲೆ. ಸೊ ಇತ್ತೆ ನಮ್ಮ ಟಿಪ್ಸ್ಗೆ ಬರ್ಕ. ಇನಿ ಡೈಲಿ ರುಟೀನ್ ಒಪ್ಪುಂಡು, ಅಂಚನೆ ಟಿಪ್ಸ್ಲ ದಿಕ್ಕೊಂಡು ನಿಕ್ಲೆಗ್. ಮಸ್ತ್ ದಿನ, ಮಸ್ತ್ ದಿನ ಆಡ್ ವೀಡಿಯೋಸೇ ಬೈಜಿ ಟಿಪ್ಸ್ ದ. ಸೊ ಇತ್ತೆ ರೀಸೆಂಟ್ ಆದ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಕ್ವಶನ್ ಕೇಂದೇರು. ಅಂಚಾದ ನನ್ನ ಯಾನ್ ದಾದ ಮನ್ಪು ಪಂಡ, ಪ್ರತಿ ಒಂಜಿ ವೀಡಿಯೋ ಪಂಡ್ರೆ ಆಯ್ತಲ್ಲ, ವೀಕ್ಲಿ 2 ಟು 3 ವೀಡಿಯೋಸ್ ನಿಕ್ಲೆಗ್ ಟಿಪ್ಸ್ ಕೊರೊಂದುಪ್ಪೆ. ನಡು ನಟುಪ್ಪುಂಡು, ಡೈಲಿ ರುಟೀನ್ ನಡುಟೆ ಉಪ್ಪುಂಡು. ಕೆಲವರ ತಮ್ನೇಲ್ಡ್ ತೋಜು ನಿಕ್ಲೆ, ಕೆಲವರ ಟೈಟಲ್ ಉಪ್ಪುಂಡು. ಸೊ ಪ್ರತಿ ಒಂಜಿ ವೀಡಿಯೋನ ಚೆಕ್ ಮನ್ಪ್ಲೆ, ಪ್ರತಿ ಒಂಜಿ ವೀಡಿಯೋಡ್ಲ ಟಿಪ್ಸ್ ಬರ್ರೆಯ ಅವು. ಇಂಥ ಟಿಪ್ಸ್ ದಾದ ಪಂಡ, ಬಾಲದ ಲಿಪ್ಸ್ ಕಪ್ಪಾಪಿನಕ್ಕೆ ಕೆಲವು ವೀಡಿಯೋ ಪಂತ ಯಾನ್, ಬಟ್ ಡೀಟೇಲ್ ಆದ್ ಪಂತಜಿ. ಇಂಥ ವೀಡಿಯೋ ನಾನು ಡೀಟೇಲ್ ಆದ್ ದಾಯ ಕಪ್ಪಾಪುಂಡು, ಅಂಚನೆ ಕಪ್ಪಾಯಿನ ಲಿಪ್ಸ್ಗೆ ದಾದ ಸೊಲ್ಯೂಷನ್ ಪನ್ಪಿನೇನು ಇನ್ನಿತ ವೀಡಿಯೋಡ್ ಪನ್ಪೆ. ಸೊ ಇಂಥ ವೀಡಿಯೋನ ಸ್ಕಿಪ್ ಮನ್ಪಂದೆ ತೋಡ್ ನಿಕುಲ್. ಇನ್ನಿತ ಟಿಪ್ಸ್ ನಿಕ್ಲೆಗ್ ಯಾನ್ ಶಾರ್ಟ್ ಆದ್ ಬೇಗಡೆ ಪಂದ್ ಮುಗಿಪೆ. ಫಸ್ಟ್ಗೆ ದಾಯ ಬಾಲದ ಲಿಪ್ಸ್ ಬ್ಲ್ಯಾಕ್ ಆಪುಂಡು, ಅಂಚನೆ ಬ್ಲ್ಯಾಕ್ ಆಪಿನಕ್ಕೆ ಸೊಲ್ಯೂಷನ್ ದಾದ ಅನ್ಪಂದು. ಎನ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ the ಪ್ರಕಾರ ಸಾನ್ವಿಗ್ ಪುಟ್ಟನಗನೆ ಲಿಪ್ಸ್ ಬ್ಲ್ಯಾಕ್ ಆದಿತ್ತಂಡೆ ಯಾನ್. ಬಟ್ ಅವೇನು ಅಬ್ಸರ್ವ್ ಪೂರ ಮನ್ಪರೆ ಪೋತಿಜಿ, ಪಂಡ ನಂಗೆ ಗೊತ್ತಿಜ್ಜಾಂಡ ಆಯ್ತಾ ಆ ಬಗ್ಗೆ ಪೂರ. ಎನ್ನ ದೊಡ್ಡ ಒಂಜಿ 4-5 ಡೇಸ್ ಬೊಕ್ಕ ಬಂಡೇರು ಬಾಲದ ಲಿಪ್ಸ್ ಬ್ಲ್ಯಾಕ್ ಆತಂಡೆ. ಸೊ ಐಕೊಂಜಿ ಸೊಲ್ಯೂಷನ್ ಉಂಡು, ಎಂಚ ಮಲ್ತಂಡ ಕರೆಕ್ಟ್ ಆಪುಂಡು ಪಂದ್. ಆ ಸೊಲ್ಯೂಷನ್ ದಾದನ್ ಪನ್ಪೆ. ಕೆಲವು ಜೋಕುಲ್ನ ಪುಟ್ಟನಗನೆ ಲಿಪ್ಸ್ ಕೆಂಪು ಉಪ್ಪುಂಡು, ಇದನ್ನ ಪಿಂಕ್ ಇಪ್ಪುಂಡು. ಸೊ ಪೋಯಿನ ಪೋಯಿನ ತಕ್ಕ ಬ್ಲ್ಯಾಕ್ ಆವು ಬರ್ಪುಂಡು. ಒಂದು ಮಾತ ಜೋಕುಲ್ನೆಲ್ಲ ಲಿಪ್ಸ್ ಇಂಚೆನೆ ಉಪ್ಪುಂಡು. ಕೆಲವರ್ನ ಪುಟ್ಟನಾಗ ಪಿಂಕ್ ಇತ್ತಂದ ಬೊಕ್ಕ ಬ್ಲ್ಯಾಕ್ ಆಪುಂಡು, ಅವೇ ರೆಡ್ ಇತ್ತಂದ ಬ್ಲ್ಯಾಕ್ ಆಪುಂಡು, ಬ್ಲ್ಯಾಕ್ ಇತ್ತಂದ ಬೊಕ್ಕ ಪಿಂಕ್ ಆವು ಪೋಪುಂಡು ಪಂದ್. ಅಂಚ ನೆಕ್ಕ ಮಾತ ಸೊಲ್ಯೂಷನ್ ದಾದ ಪಂಡ ನಮ್ಮ ಫೀಡ್ ಮಂತೊಂದುಪ್ಪುವ. ಫೀಡ್ ಮಂತೊಂದುಪ್ಪುನಾಗ ದಾದ ಪಂಡ ನಮ್ಮ ಬ್ರೆಸ್ಟ್ ದ ನಿಪ್ಪಲ್ ದ ಸೈಡ್ ಫುಲ್ ಬ್ಲ್ಯಾಕ್ ಆದಿಪ್ಪುಂಡು. ನಿಕುಲು ಅಬ್ಸರ್ವ್ ಮಂತುಪ್ಪಾರು. ಸೊ ಫುಲ್ ಬ್ಲ್ಯಾಕ್ ಆದಿಪ್ಪುಂಡು. ಆ ಬ್ಲ್ಯಾಕ್ ಆಯಿನ ಜೋಕುಲು ಸಿಪ್ ಮಂತೊಂದುಪ್ಪುನಾಗ ಅಕಲ್ನ ಲಿಪ್ಸ್ಗೆ ತಾಗೊಂಡು ಅಂಚಾದ್ ಮಸ್ತ್ ಬ್ಲ್ಯಾಕ್ ಆವೊಂದು ಪೋಪುಂಡು. ಐಕ್ ನಮ್ಮ ದಾದ ಮನ್ಪೊಡು ಪಂಡ ನಿಕುಲು ಫೀಡ್ ಮಂತಿ ಬೊಕ್ಕ ಬಾಲೆದ ಲಿಪ್ಸ್ ಉಪ್ಪುಂಟುಲೆ ಅವೇನ್ ನಿಕಲ್ನ ಎದೆತ ಪೇರ್ಡ್ ಶೋಕ್ ದ ಸಾಫ್ಟ್ ದ ಕೋಟ್ ಅನ್ಕೊಂಟು ಉಪ್ಪುಂಟುಲೆ ಹೈಟ್ ಲಾಯಕ್ ಮಂತ್ ಬೇಬಿ ಲಿಪ್ಸ್ನ್ ಕ್ಲೀನ್ ಮಂತೊನ್ಲೆ. ನೆರ್ದಲ ಮಸ್ತ್ ಕಮ್ಮಿ ಆಪುಂಡು ದಾದನ್ಪಿನ ಬ್ಲ್ಯಾಕ್ ಆಪಿನ. ಅಂಚನೆ ಬಾಲೆಗ್ ಫೀಡ್ ಮಂತಾಯ್ ಬೊಕ್ಕ ನಿಕಲ್ನ ಬ್ರೆಸ್ಟ್ ದ ನಿಪ್ಪುಲು ಉಪ್ಪುಂಟುಲೆ ಐಕ್ ನಮ್ಮ ಏರಾಂಡಲ್ ಹಿರಿಯರ್ನ ಅಕುಲು ಬಚ್ಚಿರೆ ಆಗಿದೆ ಅತ್ತ ನಮ್ಮನೆ ಬಚ್ಚಿರೆ ಬಚ್ಚಿರೆ ಬಜೈನ ಅಗ್ಗಿದ್ ಆ ಅಗ್ಗಿದುಪ್ಪುನ ಒಂಚೂರು ಒಂಚೂರು ನೀರು ಉಪ್ಪುಂಟುಲೆ ಆ ಬಚ್ಚಿರೆನ್ ಫುಲ್ ತೊಟ್ಟುದ ಬರೀಟ್ ಫುಲ್ ಸ್ಪ್ರೆಡ್ ಮಂತೊಂದು ಪೋಲೆ. ರಡ್ಡ್ ಬ್ರೆಸ್ಟನ್ಲ ಶೋಕ್ ಮಂತಾಯ್ಟ್ ತಿಕ್ಕಲೆ. ಒಂಜಿ ದಿನೊಟ್ಟು ಒಂದು ಸತಿ ಮಂತರಡ ಯಾವುಂಡು ದಾಲ ರಡ್ಡ್ ಸತಿ ಮನ್ಪೊಡೊಂದಿಜ್ಜಿ, ಒಂದು ಸತಿ ಮನ್ಪುಲೆ ಯಾವು. ಅಂಚೆನೆ ಬೇತೆ ಜೋಕುಲ್ನ ಲಿಪ್ಸಿಗೆ ಪಾಡೋಡು ಪಂಡ ಬೆಸ್ಟ್ ಉಪ್ಪುನ್ ಪಂಡ ಈ ಪೊಮೊಗ್ರಾನೆಟ್ ಉಪ್ಪುಂಟುಲೆ, ಪೊಮೊಗ್ರಾನೆಟ್ ದ ಪೂ ಉಪ್ಪುಂಟುಲೆ ಅವೆನ್ ಲಾಯ್ಕ್ ಮಂತದ ವಾಶ್ ಮಂತದ ಶೋಕ್ ಮಂತ್ ಕೈಟ್ ದೆಕ್ ದೈಟ್ ಉಪ್ಪುನ ನೀರುನು ಉಂಡತೆ ಅವೆನ್ ಜೋಕುಲ್ನ ಲಿಪ್ಸ್ಗ್ ಸಾಫ್ಟ್ ಆದ್ ಒಚ್ಚಿಲೆ. ದಪಂಡ ಒಂತೆ ರಫ್ ಉಪ್ಪುಂಡು, ಐಕೋಸ್ಕರ ಮೆಲ್ಲನೆ ತೂದು ಬಾಲದ ಲಿಪ್ಸ್ಗ್ ಐತ ನೀರುನು ತಾಗಾಲೆ. ಇಜಿಂಡ ರೋಸ್ ರೋಸ್ ಉಪ್ಪುಂಡು, ರೆಡ್ ರೋಸ್ ಆರ್ ಪಿಂಕ್ ರೋಸ್ ಐಕ್ಲ ನೀರು ಚೂರು ತಾಗಾದ್ ಬಾಲದ ಲಿಪ್ಸ್ಗ್ ಫುಲ್ ಸ್ಪ್ರೆಡ್ ಮಂತೊನ್ಲೆ. ನೆಟ್ ನಾರ್ಮಲ್ ಆದ್ ಬಾಲದ ಲಿಪ್ಸ್ ಪಿಂಕ್ ಆವೊಂದು ಪೋಪುಂಡು, ಬ್ಲ್ಯಾಕ್ ಇಪ್ಪುಜಿ, ಬ್ಲ್ಯಾಕ್ ಮಸ್ತ್ ಕಮ್ಮಿ ಆಪುಂಡು. ಬೊಕ್ಕ ಜೋಕುಲು ನಾರ್ಮಲ್ ಆದ್ ಎಂಚಿನ ಮನ್ಪುವೆರ್ ಪಂಡ ಅಕಲ್ನ ಲಿಪ್ಸ್ನ ಕುಲ್ಲೇ ಒಂಥರ ಸಿಪ್ ಮಂತೊಂದುಪ್ಪ ಇಂಚ ಮಂತೊಂದುಪ್ಪ. ಸೊ ಅಂಚಾದ್ಲ ಇತ್ತೆ ಅಕಲ್ನ ಲಿಪ್ಸ್ದ ಕಲರ್ ಚೇಂಜ್ ಆಪುಂಡು, ಚೇಂಜ್ ಆಪಿನ ಚಾನ್ಸಸ್ ಮಸ್ತ್ ಉಂಡು. ಐಕೋಸ್ಕರ ಈ ಪನ್ಯನ್ ನಿಕುಲು ಮಲ್ತರಡಾಂಡ್ ಒಂಜಿ ಅಕಲ್ನ ಎದೆತ ಪೇರ್ಡೆ ಒಂಜಿ ಸಾಫ್ಟ್ ದ ಕೋಟ್ ಅನ್ಕೊಂಟುಡು ಫುಲ್ ಬಾಲದ ಲಿಪ್ಸ್ನ್ ಕ್ಲೀನ್ ಮಂತೊನ್ಲೆ. ಅಂಚನೆ ಕುಡೊಂಜಿ ನಿಕ್ಲೆ ಮನ್ಪೊಲಿ ದಾದ ಪಂಡ ಅವೇ ಪೊಮೊಗ್ರಾನೆಟ್ ದ ಪೂ ಬತ್ತು ಪುಣ್ತೊಲೆ ಅವೆನ್ಲ ಶೋಕ್ ಮಂತ್ ವಾಶ್ ಮಂತೊಂದು ನೀರು ಪಾಡ್ಲೆ ಬಾಲದ ಲಿಪ್ಸಿಗೆ ಶೋಕ್ ಮಂತದ್ದು ಮುಟ್ಟಾಲೆ ಆಯ್ತ ನೀರಿನ. ಇದನ್ನ ರೋಸ್ ಒಂದು ಮೂಜೆಟ್ ನಿಗಲೆ ಗೋವಾಂಡಲ ಮಲ್ಪೊಲಿ. ಈತನ್ ಲಾಯ್ಕ್ ಮತ್ತು ನೀಟ್ ಆದ್ ದಿನೋಲ ಮಲ್ಪಲೆ. ಒಂಜಿ ಒನ್ ಮಂತ್ ಮನ್ಪ್ಲೆ ಗೊತ್ತಾಪುಂಡು ನಿಕಲೆಗ್. ಒಂದು ಏತ್ ಮಂತ್ದ ಜೋಕ್ಲೆ ಮನ್ಪೊಲಿ ಪಂಡ ಇತ್ತೆ ನಿಕಲು ನ್ಯೂ ಬಾರ್ನ್ ಬೇಬಿ ಆದಿತ್ತಂಡ ಒಂಜಿ 3 ಮಂತ್ಸ್ ಮುಟ್ಟ ಮನ್ಪೊಲೆ. ಅವೇ ಆಫ್ಟರ್ 6 ಮಂತ್ ಇತ್ತೆ 10 11 ಅಂಚ ಆದಿತ್ತಂಡ ಬಾಲೆಗ್ಲ ಮಲ್ಪೊಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂಜಿ ಒಂಜಿ ತಿಂಗೊಲ್ ಮಲ್ತ್ ತೂಲೆ ಮಸ್ತ್ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ನಿಕ್ಲೆಗ್. ಅಂಚ ಬೊಕ್ಕ ಕುಡೊಂಜಿ ರೀಸನ್ ದಾದ ಪಂಡ ಬಾಲದ ಲಿಪ್ಸ್ ಕಪ್ಪಾಪಿನೆಕ್ ನಮ್ಮ ಪುಟ್ಟದುಪ್ಪುನಾಗ ಜೋಗುಲೆಗ್ ನೀರ್ದ ಅಂಶನೇ ಕೊರ್ದು ಪೂಜಾ ಡಾಕ್ಟರ್ಸ್ ನಕುಲು ಪಂದು ಪೇರ್ ಬಾಲೆಗ್ ನೀರು ಪೂರ ಕೊರ್ರೆ ಪೋರೆ ಬಲ್ಲಿನ್ ಪಂದ್. ಬಟ್ ಎನ್ನ ದೊಡ್ಡದಾದ ಪಂಡ ಒಂಜಿ ರಡ್ಡರ ತಿಂಗೊಲ್ ಆಯ್ ಬೊಕ್ಕ ಕಿನ್ಯ ಚಮಚ ಉಂಟು ಲೈಟ್ ಒಂಜೊಂಜಿ ದಿನಕ್ಕೂ ಒಂಜಿ 2 ಸ್ಪೂನ್ ಕೊರೊಂದಿತ್ತೇರ್ ಬಾಲೆಗ್. ದಾದ ಪಂಡ ಹಿರಿಯರ್ನಕುಲು ಕೊರ್ಪೇರು ಬಟ್ ಡಾಕ್ಟರ್ನಕುಲು ಅವಾಯ್ಡ್ ಮನ್ಪೇರು ಬೊಡ್ಚಿ ಪನ್ಪೇರು. ಬಟ್ ಎನ್ನ ದೊಡ್ಡ ಕೊರ್ತೇರು ಒಂಜಿ 2 ಸ್ಪೂನ್ ಕೊಡ್ತೇರು ಒಂಜಿ ದಿನೊಟ್ಟು. ದಾದ ಪಂಡ ಆದಾಗ ಮಸ್ತ್ ಶೆಕೆಲ್ ಎತ್ತಂಡು ಅಂಚ ಅದು ಕೊರೊಂದಿತ್ತೇರು ಕೊರೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ, ದಾಲ ಪ್ರಾಬ್ಲಮ್ ಆತಿಜಿ ದೇಟ್ ಅಂಚ. ಸೊ ಈತ ರೀಸನ್ ಒಂಜಿ ಬಾಲದ ಲಿಪ್ಸ್ ಕಪ್ಪಾಪಿನೆಕ್. ಸೊ ಸೊಲ್ಯೂಷನ್ ತಿಕ್ಕದು ನೆನ್ವೆ. ನೆಟ್ ದಾಲ ಡೌಟ್ ಇತ್ತಿಂದ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ನಾನಿತ್ತೆ ಸಾನು ಲಕ್ಕುನ ಪೊರ್ತ್ನಾಂಡ್ ಪೋಯಿ ಸಾನು ನೋಟಂತೆ ಗೊಬ್ಬದ ಬರ್ಕನವ ಎಂಗಲ ಸಾನ್ ಬಾಬಾ ಲಕ್ಕದಿರ್ತುಲೆ. ಸಾನ್ವಿ ಹಾಯ್ ಮಪ್ಪುಲಿ, ಸಾನ್ವಿ ಹಾಯ್ ದಾ ಬಂಡ ಹಾಯ್ ಮಪ್ಪುಡು ಬಲ್ಲೆ ಹಾಯ್ ಹಾಯ್ ಮಪ್ಪುಲಿ ಹಾಯ್. ಸಾನ್ವಿ ಬಿಸಿ ಉಲ್ಲಾರ ಇರು ಬಿಸಿಯೇ ಅಂದೇ ಟಾಟಾ ಅಪ್ ಎಂಚ ಮಪ್ಪುನು ಅಪ್ ಜುಜ್ಜುಗ ಅಪ್ ಎಂಚ ಮಪ್ಪುನು ಅಪ್ ಅಪ್ಪ ಅಪ್ಪ ಅಬ್ಬ ಚುಪ್ ಎಂಚ ಚುಪ್ ಚುಪ್ ಸಾನ್ವಿ ಚುಪ್ ದಾಸುಗು ಚುಪ್ ಮಪ್ಪುಲೆ ಸಾನ್ವಿ ದಾಸುಗು ಚುಪ್ ಚುಪ್ ಮಪ್ಪುಲೆಗೆ ಎಂಚ ಮಪ್ಪುನು ತೋಜಲಿ ಎಂಗಲ ಗಾಯ್ಸ್ ನಕ್ಲೆ ತೋಜಲಿ ಚುಪ್ ಎಂಚ ಮಪ್ಪುನು ಚುಪ್ ಕಂಡಿಡ್ ಪಕ್ಕಿ ಬೈದನ್ ಸಾನ್ವಿ ಮೇಡಮ್ ಈ ಪರ್ಸ್ ದಾದ ಉಂಡು ನಮ್ಮನೆ ತಿರ್ಗಾವನು ಹಾಂ ಇರ್ನ ಡಾಲ್ ಉಂಡು ಡಾಲ್ ಡಾಲ್ ನಕುಲು ಒಲ್ಲೇರು ಇರ್ನ ಡಾಲ್ ಅಲ್ಲೇ ಮೂಲು ಡಾಲ್ ರಡ್ಡ್ ಜನ ಕುಲ್ದಿನಲೇ ಅವ್ವಾ ಇರ್ನ ರಡ್ಡ್ ಜನ ಫ್ರೆಂಡ್ಸ್ ನಕುಲತೆ ರಡ್ಡ್ ಜನ ಜೋಜೋ ಮಪ್ಪುಲೆ ಸನ್ವಿ ಜೋಜೋ ಮಪ್ಪುಲೆ ಬಾಬುಷಿಗ್ ಜೋಜೋ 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 ಮಪ್ಪುಲೆ ಕಣ್ಣು ಉಂಡು ಬಾಬಾ ಡಾಲ್ದ ಕಣ್ಣು ತೋಜಾಲೆ ಕಣ್ಣು. ಓಕೆ ಅನ್ಪುನೀರು ಓಕೆ ಅನ್ಪುನೆ. ಒಬ್ಬ ಒಬ್ಬ ದಾದನ್ ಪೆಜ್ಜುನು? ಆ ಓ ಪಿಜಿನ್ ಬೈದುಂಡೆ, ಕಪ್ಪುದಾ ಕಪ್ಪುದ ಪಿಜಿನ್ ಬೈದುಂಡೆ. ಜಿಜ್ಜು ಆಪ್ ಮಾಪ್ಲೆ ಜಿಜ್ಜುಗು, ಆಪ ಜಿಜ್ಜುಗು ಚುಪ್ ಮಾಪ್ಲೆ ಚುಪ್. ಓ ಓ ಉಂದಿಯರ್ ಮಲ್ದಿನಿ ಇಂಚಾಲೆ ಗೋಡೆ ಏರ್ ಅಂಚ ಮಲ್ದಿನಿ ಸಾನ್ವಿ. ಇತ್ತಂಗಲ್ಲ ಸಾನ್ವಿನ ತುಲೆ ಗೈಸ್, ಪಿರ ಪಿರ ಪೋಪಿನ ಅಂಚ ಶೇಲೆ ಶೇಲೆ ಗೋಮ. ಅದೇ ಸರ್ಕಸ್ ಮನ್ಪುನ್, ಸರ್ಕಸ್ ಮನ್ಪುನ್, ಸರ್ಕಸ್ ದೇ ಮನ್ಪುನೀರು ಬಾಬಾ. ಸ್ವಾಮಿ ಜೇಜೆ ಮಪ್ಪುಲೆ, ಸ್ವಾಮಿ ಜೇಜಾ. ಹಾಂ ಸ್ವಾಮಿ ಜೇಜಾ ಮುಲ್ತಿಲೆ ಮುಲ್ತಿಲೆ. ಭಜನೆ ಎಂಚ ಮನ್ಪುನ್? ಭಜನೆ ಭಜನೆ ಎಂಚ ಅನ್ಪುನು? ಎಂಚ ಮನ್ಪುನ್ ಭಜನೆ ಎಂಚ? ಅರೆ ದೂರ ಹೋಗು ನೀರು. ಸಾನ್ವಿ ಟೇಬಲ್ ದುಲೈ, ಟೇಬಲ್ ದುಲೈ ದಾನೆ ಪೋಯಿ ನೀರವು. ಯಬ್ಬ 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 ಯಬ್ಬ. ಹಾಂ ಹಾಂ ಅದೇ. ಹಾಂ ಎಂಚ ದೆಮ್ಮಲಾತಿನ? ಎಂಚ ದೆಮ್ಮಲಾತಿನಿ? ಎಂಚ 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 ಸಾನ್ವಿ ತೆಮ್ಮಲಾತಿನ? ಎಂಚ ಸಾನ್ವಿ? ಹಾಂ ಹಾಂ ದಾದಂಡಮ್ಮ ದಾದಂಡು ದಾದಂಡು ದಾದೆ ದಾದೆ ತಾಲಿಚ್ಚೈಟೆ. ಓ ಪಾ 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 ಪಾ. ತಾಗಿಜೆ ಬಾಲೆ ತಾಗಿಜೆ. ಶ್ಯಾಮ್ ಜಿಜಿ ನಡಿ ಬರ್ತೀನಿ. ತುಯ್ಯರತೆ ಗೈಸ್ ಇನ್ನಿತ ವೀಡಿಯೋ, ಇನ್ನಿತ ವೀಡಿಯೋ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆದಪ್ಪುಂದೆನ್ವೆ. ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚಿನ ಇದಾಲ ಡೌಟ್ ಇತ್ತಂತ ಕಮೆಂಟ್ ಮನ್ಪ್ಲೆ. ಸರಿ ಗೈಸ್, ನೆಕ್ಸ್ಟ್ ಲಾಗ್ ತಿಕ್ಕಗ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಪಲ್ಲವಿ ಮೋಹಿತ್ ಮೇರ್ ಪಾಡ್ದೇರು. ಹಾಯ್ ಸಿಸ್, ಎಂಚ ಉಲ್ಲರು? ದಾನೆ ಮಸ್ತ್ ದಿನ ಅಂಡ್ ಬ್ಲಾಗ್ ಪಾಡಂತೆ, ಬ್ಲಾಗ್ ಕಂಟಿನ್ಯೂಸ್ ಪಾಡೊಂದು ಉಪ್ಲೇನ್ ಪಾಡ್ದಾರ್ ಮೆಸೇಜ್. ಸೊ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂದರ್, ಅಂಚನೆ ಯೂಟ್ಯೂಬ್ ಉಡ್ಲ ಕಮೆಂಟ್ ಪಾಡ್ದಾರ್. ಒಂಜಿ 5 ದಿನ ವೀಡಿಯೋ ಇಜ್ಜಾಂಡ್, ಮಸ್ತ್ ಖುಷಿ ಆಂಡ್. ಸೊ ನನ್ನ ಕಂಟಿನ್ಯೂ ಆದ ವ್ಲಾಗ್ಸ್ ಬೋರೊಂದು thank you support ಮಂತಿನಕ್ಕೆ. Thank you so much.